ಹವಿ ಬ್ಯೂಟಿ ಝೋನ್ ಪಂಡದು. ಸೊ ಅಲ್ಪ ಆಫರ್ ನಡ್ತೊಂದುಂಡು ಜಸ್ಟ್ ಏನಾಯ್ತು ಒಂಜಿ ಪೋಸ್ಟ್ ಪಾಡೊಂದುಲ್ಲೆ ಜಸ್ಟ್ ತೂಲೆ. ದೊಡ್ಡ ನಮಸ್ಕಾರ. ಚೇದಡ್ಡಿಯನಾ ಪತ್ರೊಡ್ಡೆ ಅಲೆಯ ಬೊಚ್ಚಿ ಮಗ ಬೆಟ್ಟು ಪಾಡಚ್ಚಿ ಮಗ ಪೂರಾದು ಪಾಪಗೆ ಜೋಯಿ ಮಾಲಿ ಸನ್ಪರ್ಲತ್ತನು ಬೆಟ್ಟು ಆಡಲತ್ತನು. ಹಾಯ್ ಮಾತರಿಗಳ ನಮಸ್ತೆ. ಸೊ ಇನಿ ದಾದ ಬ್ಲಾಗ್ ಪಂಡ ನಾನು ಆಟ ತಿಂಗೊಳ್ಸುರು ಅವ್ನು ಬತ್ತಂಡು. ಸೊ ಅಂಚಾದು ಇಲ್ಲಡ್ ಪತ್ರೊಡೆ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಿದ್ದೇರು. ಇಲ್ಲಡ್ ಮಲ್ತಿರತ್ತೆ ನಾನು ವೀಡಿಯೋ ಮಲ್ಪರ ಆಯಜ್ಜಿ ಇನ್ನ ಅಜ್ಜಿ ಇಲ್ಲ ಪಂಡ ಅನಂತ ಅಡೆಡ್. ಸೊ ಅಲ್ಪ ಪತ್ರೊಡೆ ಮಲ್ತೊಂದಿತ್ತೇರು ದೊಡ್ಡನಾಕಲು ಅಂಚಾದು ಒಂಚಾತು ವೀಡಿಯೋ ಕ್ಯಾಪ್ಚರ್ ಮಾಡಿದೆ. ಸೊ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ಅವೇ ಅದುಕೊಂಡು ಏರು ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿ ವೀಡಿಯೋ ತುಲ್ಲ ಅಂಚೆನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡ್ಕೊಳ್ಳಿ ಪಂಡ ಒಂದು ಬಲ ಇನ್ನಿತ ವ್ಲಾಗ್ ಶುರು ಮಾಡ್ಬೋದಾ. ಎಸ್ ಎನ್ನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ಮಾಗ ಏಪಲ್ಲ ಪನ್ಪೆ ಇಂಕಲ ಇಲ್ಲಲೇ ಅಮ್ಮನೆ ಮಲ್ಪೊನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು. ಇದು ಡ್ಯಾಂಡ್ರಫ್ಗೂ ಹೇರ್ ಫಾಲ್ಗೂ ಬೊಕ್ಕ ಬ್ಲ್ಯಾಕ್ ಹೇರ್ ಶೈನಿ ಹೇರ್ ಲಾಂಗ್ ಹೇರ್ಗೆ ಮಾತೆಕ್ಲೆ ನಿಕ್ಲೆಗೆ ಹೆಲ್ಪ್ ಆಗೊಂಡು ನಿಕ್ಲೆಗ್ಲ ಬೋರ್ಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ಅವೇಕ ನಿಕಲ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಅವ್ರ ಮೆಸೇಜ್ ಹಾಯ್ ಇಂದು ವಾಟ್ಸಪ್ ಮೆಸೇಜ್ ಪಾಡ್ನ ನಿಕ್ಲೆಗೆ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಅಂಚೆನೆ ಇಂಕ್ ಮಸ್ತ್ ಫೇವ್ರೇಟ್ ಒಂಜಿ ಬ್ಯೂಟಿ ಪಾರ್ಲರ್ ಉಂಡು ಮಾಣಿಡೆ ಹವಿ ಬ್ಯೂಟಿ ಝೋನ್ ಪಂಡದು. ಸೊ ಅಲ್ಪ ಆಫರ್ ನಡ್ತೊಂದುಂಡು ಜಸ್ಟ್ ಏನಾಯ್ತು ಒಂಜಿ ಪೋಸ್ಟ್ ಪಾಡೊಂದುಲ್ಲೆ ಜಸ್ಟ್ ತೂಲೆ ಎಡ್ಡೆ ಆಫರ್ ಬೊಕ್ಕ ಅಲ್ಪ ನಿಕ್ಲೆಗೆ ಕೆಲವುದಕ್ಲೆಗ ಅವು ಆಫರ್ ಮಾತ ಇತ್ತಂಡ ಕಮ್ಮಿದ ಪ್ರಾಡಕ್ಟ್ ಪೂರ ಯೂಸ್ ಮನ್ಪೇರು ಆರ್ ಎಕ್ಸ್ಪೈರ್ಡ್ ಪ್ರಾಡಕ್ಟ್ ಯೂಸ್ ಮನ್ಪೇರು ಪಂಡದು. ಬಟ್ ಏನು ಮಾತ ಚೆಕ್ ಮಲ್ದೆ ಮುಲ್ಪ ದಾಲೆ ನಿಕ್ಲೆಗೆ ಪ್ರಾಬ್ಲಮ್ ಇಜ್ಜಿ ಮಸ್ತ್ ಎಡ್ಡೆ ಸರ್ವಿಸ್ ಕೊರ್ಪೇರು ನಿಕ್ಲೆಗೆ ಕಮ್ಮಿ ರೇಟ್ ಅಂಡಲ್ಲ ಕಮ್ಮಿದ ಸರ್ವಿಸ್ ಅತ್ತು ಹೈ ಬಜೆಟ್ದ ಸರ್ವಿಸ್ ಏನು ಚೆಪ್ಕೊಂಡು. ಸೊ ಅಂಚನೆ ನಿಕ್ಲೆಗೆ ಸರ್ವಿಸ್ ತಕ್ಕೊಂಡು ಸೊ ನಿಕ್ಲೋರ ಜಸ್ಟ್ ಬತ್ತದ ತೂಲೆ ಸರ್ವಿಸ್ ದಾದ ನಿಕ್ಲೆಗೆ ಬೋರ್ಡ್ ಅವೇನು ಮಂತೊಲ್ಲೆ ಬೊಕ್ಕ ನಿಕ್ಲೆಗೆ ಗೊತ್ತಾಕೊಂಡು ಎಂಚ ಸರ್ವಿಸ್ ಉಂಟು ಬಂದು. ಸೊ ಯಾನಂತೂ ಅಡೆಗೆ ಜಾಸ್ತಿ ಹೋಗ್ಕೊಂಡು ಆಫರ್ ಇತ್ತನಂತೂ ಮಿಸ್ ಮಲ್ಪುನೇ ಇಜ್ಜಿ. ಸೊ ನಿಕ್ಕಲ್ ಅಡೆಗೆ ವಿಸಿಟ್ ಮಂತ ತೂಲೆ ಬೊಕ್ಕ ನಿಕ್ಲೆಗೆ ಅಕಲ್ನ ಸರ್ವಿಸ್ ಬಗ್ಗೆ ಗೊತ್ತಾಕೊಂಡು ಓಕೆನಾ. ಸೊ ಜಸ್ಟ್ ಪೋಸ್ಟರ್ ಪಾಡೊಂದಲ್ಲೇ ಅವೆಟ್ಟು ಮಾತ ಡೀಟೇಲ್ಸ್ ಉಂಡು ಏತ್ ರೇಟ್ ದಾಗ ದಾನೆ ಪಂಡದು ನನ್ನೆಲ್ಲ ನಿಕ್ಲೆಗೆ ಜಾಸ್ತಿ ಆಯ್ತ ಬಗ್ಗೆ ಇನ್ಫಾರ್ಮೇಷನ್ ಬೋರ್ಡ್ ಇತ್ತಂಡ ಐಟಿ ಪುನಂಚಿನ ಫೋನ್ ನಂಬರ್ ನಿಕ್ಲೆ ಕಾಂಟ್ಯಾಕ್ಟ್ ಮಾಡ್ತಾರೆ ನಿಕ್ಲೆಗೆ ಪೂರ ರೀತಿಯ ಇನ್ಫಾರ್ಮೇಷನ್ ಕೊಡ್ಪೇರು. ಒಂದು ಪಾರ್ಲರ್ ಇಪ್ಪುನು ಮಾಣಿ ಜಂಕ್ಷನ್ ಪಂಡ ಪಂಚಾಯತ್ ಬಿಲ್ಡಿಂಗ್ ಇಪ್ಪುನು ಹವಿ ಬ್ಯೂಟಿ ಝೋನ್ ಬಂದು ಓಕೆನಾ. ಸೊ ಬಲೆ ಇನಿ ಒಂಜಾತು ವೀಡಿಯೋಸ್ ಮಲ್ದೆ ಅನ್ನ ಆರ್ಟಿಗೆ ರಿಲೇಟೆಡ್. ಸೊ ಬೊಕ್ಕ ಇಲ್ಲದಕ್ಲೆನ ಪೂರ ಸೊ ಜಸ್ಟ್ ತೊಂದ್ ಬಲೆ ಅಷ್ಟು ದಿನಾಯಕ ಇನ್ನ ವ್ಲಾಗ್ಡ್ ದೊಡ್ಡ ವೈದ್ಯರು ದೊಡ್ಡನ ಮಗಲ್ಲಲ್ಲೇರು ನನ್ನಂಜಿ ದೊಡ್ಡ ಮೇರು ನಿಜವಾದ ಪಿಜ್ಜಿ ಆತೆಕ್ ಮೇರು ದೊಡ್ಡ ನಮ್ಮತ ದೊಡ್ಡನ ಮೆಗ್ದಿ ಬೇರ್ಲ ದೊಡ್ಡನ ಇಂಕ್ ಪರಬ್ಬ ದೊಡ್ಡ ನಮಸ್ಕಾರ. ಚೇದಡ್ಡಿಯನಾ ಪತ್ರೊಡ್ಡೆ ದೇ ಪತ್ರೊಡ್ಡೆಗೆ ಹಿರೇ ಮಾತ ಕಟ್ ಮಲ್ತೊಂದುಲ್ಲೇರು ಅಲ್ಪ ಪೆಲತ್ತರಿ ಮೇರು ಪೆಲತ್ತರಿ ನಂತೊಂದುಲ್ಲೇರು. ತಜಂಕಲುಂಡು ಎಲ್ಲ ತಜಂಕದ ಚಟ್ನಿ ಆಯ್ತು ಕಜ್ಪಾತಿ ಪಲ್ಯ ತಜಂಕದ ಪಲ್ಯ ಅಲ್ಲ ಪತ್ರೊಡ್ಡೆಲ್ಲ ತೆಕ್ಕಿದೇರುಂಡು ಎಂಕ್ ಗೊತ್ತು ನಂಚ ಅತ್ತೆ ದೊಡ್ಡ ಬೊಕ ದೊಡ್ಡ ವಿಶೇಷ ಪನಡು ಜವನೇರ ಯವ್ವ ಇಜ್ಜಾಣ ಮಸ್ತ್ ದಿನ ದೂರದಿತ್ತಾರ ಮಗಳಿಲ್ಲ ಹೋದು ಗಟ್ಟಿಗುಲ್ನೇ ಬೇರೆ ಮಗಳು ಗಟ್ಟಿ ಗುಲ್ಲಿ ಇರ್ಬೋದು. ಅಂದ್ ಎಂಕಲ್ ಮೊನ್ನೆ ಬರ್ಪಂದಿತ್ತ ಬರ್ರಾಯ್ಜಿ ಐಕ್ ಪೋಪುನ ನಾನೋರ ಏಪಾನ್ಲ ಅಮ್ಮ ಬೊಂಬೈ ಹೋಗ್ಜೇರ್ ಅರಣ ಕಡಪಾರಜ್ಜಿ ಬೊಂಬೈಗೆ ಆರು ಮಾನಿಡೆ ಇಂಟ್ಲೆ ನನ್ನಲ್ಲ ಜನಕರು ಉಳ್ಳೇರು ತೋಜಬೇ ಅಂದ ಮೂಲ್ಪೋರಿಲ್ಲೇ ಓಯ್ ಹಲೋ ಬಾಡಿ ಹೋದ ಇದು ನಮ್ಮ ತೆಲಿಕೆಯ ಬೊಲ್ಲಿ ಹಿಂಬಾಲು ಅಚ್ಚು ಸೂಟೆ ಅಚ್ಚು ಎಂಚ ಅಲ್ಲಿ ನೆರ್ನೆ ಕೆಪ್ ತಂಡೆಗೆ ದೀಪ ಅಂದು ಛ ಬೊಕ ಅಚ್ಚು ಮೇಡಮ್ ಬೊಕ ವಿಶೇಷ ಮೇಡಮ್ ಸುದ್ದಿ ಪೂಜಾಲಿ ಇಜ್ಜಿನ ಸಾಧಾರಣ
మళ్ళీ వాయిస్ మెసేజ్ ఇప్పుడు ఉండండి వాట్సాప్ కడప పెనికిలేగావా వచ్చర్చి తల దింపునాలు అలా అజ్జా బిజీ వస్తా కలిసక్కరే వచ్చి మగ పోయి లచ్చి బా బొచ్చిదేవు బచ్చి మగ ఐషో ఈ ಜನದುಲ ಹಾಯ್ ಹಾಯ್ ಅಲ್ಪರಡ್ಡ ಪೊಲ್ಲ ಇದಾಯ್ತು ಅನ್ಬಿಡಿ ನಿಗ್ಲು ತೋಜುನೆಜ್ಜಿ ಬ್ರೈಟ್ನೆಸ್ ಇಜ್ಜಂದ್ರೆ ಉಪ್ಪೇರಿಯ ನಮಸ್ಕಾರ ಪಂಜಕರಡ್ಡು ಐವರಿಜ್ಜೆ ತೋಂದಿ ಜೈ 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 ಎಲ್ಲಿ ಬಿದ್ದದ ಬುರಿಯಲ್ಲ ಈಯೇ ದಾತನ ಮಂತ ಐಕ್ಕಾಲಂಚ ನಿನ್ನ ತೋಜಾವನು ಐಕ್ಕಾಲಂಚ ತೋಜಾವನಿ ನಾನು ನೀರ್ ಮಗ ಅಚ್ಚುವ ಅಚ್ಚುವ ಟಪ್ಪನ್ ಪಿల్లలకి ಲಂಚಪುರ ಹಾಕುಜಲ್ ಅಲ್ಲಿ ಪಾಪ ಅಲ್ಲ ಎನ್ನ ಮಗಲ್ ಪಾಪ ಈ ಜೋರು ಸೂಟೆ ಬೇರೊಂಚೂರು ವೀಡಿಯೋಗು ಪಿರವಿರ ಮಾರ್ರೆ ಇತ್ತೆ ಕಾಕುನಿಯ ಎನ್ನಮ್ಮಂದು ಅತ್ತ ಸಾರಿ ಬಿಟ್ಟು ಇನ್ನ ಬೇಬಿ ಅತ್ತೆ ಮಗ ಸರಿ ಎನ್ನಮ್ಮ ಲಚ್ಚು ಎನ್ನ ಬೇಬಿ ಎನ್ನ ಬೇಬಿ ಅಂದೆಪ್ಪ ಲಕ್ಕಲೆ ಮಗ ಲಕ್ಕಲೆ ಲಕ್ಕ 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 ಅಲ್ಲ ಚುಟ್ಟು ಅಲ್ಲ ಅಲ್ಲ ಅಲೆಯ ಬೊಚ್ಚಿ ಮಗ ಬೆಟ್ಟು ಪಾಡಚ್ಚಿ ಮಗ ಬಾಬತ್ತೆ ಪೂರಾದ ಪಾಪಗೆ ಜೋಯಿ ಮಾಲಿ ಜನ್ಪರ್ಲತ್ತನು ಬೆಟ್ಟು ಆಡಲತ್ತನು ಬೆಟ್ಟು ಪೂರಂದೇನೆ ಓ ಬೆಪ್ಪ ಚಾಚಿ ಅಂದಕ ಬಾಬತಾ ಒಂಜ ಹಾಕೊಡೆ ಲಚ್ಚುಗು ಒಂಜರ ವರ್ಷ ಆಂಡ್ ಅಂಚಾದ ಇಂಕ್ ಇಂಜೆಕ್ಷನ್ ಕೊಡ್ತಿಜ್ಜಂಡ್ ಇನಿ ಇಂಜೆಕ್ಷನ್ ಕೊರ್ರೆ ಪಂಡ್ರೆ ತೊಂದ್ಪೊಂದುಲ್ಲ ಮಾಣಿ ಗೌರ್ಮೆಂಟ್ ಹಾಸ್ಪಿಟಲ್ಗು ಸೊ ಇನಿ ಮೂಜಿ ಇಂಜೆಕ್ಷನ್ ಒಂಜಿ ಇಂಜೆಕ್ಷನ್ ಜ್ವರ ಬರ್ಪುಂಡುಲ್ಲ ಪನ್ಪೆರೆ ಗೊತ್ತುಜಿ ಕರೆಕ್ಟ್ ಆದ್ ಸೊ ಅಂಚ ಐತೆ ಅಮ್ಮ ರೈನ್ಕೋಟ್ ಪಾದ್ ಪಿದಾಡ ಉಂಪೊಂದುಲ್ಲೇರು ಬಾಲೆನ್ ಸೊ ಇಂಗ್ಲಿ ಗಾಡಿಡು ಪುಟ್ ನಡೋದ್ರೆ ರೈನ್ಕೋಟ್ ಪಾಡ್ ಉಂಪೊಂದುಲ್ಲ ಎಸ್ ರೀಚ್ ಆಯ ಲಚ್ಚು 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 ಲಚ್ಚುಗೆ ಇಂಜೆಕ್ಷನ್ ಲಚ್ಚು ಲಚ್ಚು ಅದೇ ಲಚ್ಚು ಲಚ್ಚು
ಇದು ಬಾಬಾನೇ ಲಚ್ಚು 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 ಇದು ಬಾಬಾನೇ ಹ್ಞೂ ಇಂದ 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 ಇಂಜೆಕ್ಷನ್ ಮಾತ ಅದು ಆಫೀಸಿಗೆ ಆಫೀಸಿಗೆ ಬಂದಾಗ ಎನ್ನ ಕಂಡ ನೀತಿರ್ತೆ ಪ್ರಭು ಚರ್ಮುರಿಗೆ ಬತ್ತಿತ್ತೇವೆ ಸೊ ಅಂಚ ಅದು ಜಸ್ಟ್ ಬತ್ತೆ ಚರ್ಮುರಿಲ ಒಂಜಿ ಕಾಫಿಲ ಪರ್ದು ಬೊಕ್ಕೆಂಕಲಲ್ಲಿ ಪರ್ದು ಪೋಯ ಸೊ ಈತ ಬ್ಲಾಗ್ ಈತ ದುಪ್ಪು ಎಸ್ ಇನ್ನಿತ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆಯ್ತು ಬಂದೇನಿದೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚೆನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ ಪನ್ನದು ಇನ್ನಿತ ಬ್ಲಾಗ್ ನೀಡಿ ಎಂಡ್ ಮಂತ್ ಒಂದಲ್ಲೇ ಟಟ ಬೈ ಟೇಕ್ ಕೇರ್